ನಮಸ್ಕಾರ ಯಾನಿಕ್ಲೇಡಿದ ತಿನಕು ಸುಂದರ ಸೇನವಿಲ್ ಪಡೀಲ್ ಬಾರಿಂಜಿ ಖುಷಿತ್ತ ವಿಷಯ ಬಹು ನಿರೀಕ್ಷಿತ ಗೋಲ್ಮಾಲ್ ಯಾಲಂಜೆಟ್ ವಿಭಿನ್ನ ಪಾತ್ರ ಮಲ್ತದೆ ఒక ಮಸ್ತ್ ಮೇಕಿಂಗ್ ಇದು ಮಲ್ಲ ಬಜೆಟೆಡ್ ಮಂತಿನ ಸಿನಿಮಾ ತೂಲಿನಿಕುಲು ಯಾನು ಪನ್ಪುಜಿ ಆತ ಪೊರ್ಲುದ ಮೇಕಿಂಗ್ ಬೈದನು ಸಿನಿಮಾ ಯಾನು ತೂತೆ ಬಾರಿ ಪೊರ್ಲು ಬೈದನು ಇವೇ ಏಪ್ರಿಲ್ ರಿಲೀಸ್ ಆಯ್ರು ಈ ಮುಕುಲು ನಿರ್ಮಾಪಕರಿಗೆ ಒಂಜಿ ನಮ್ಮ ಅಭಿಮಾನಿಗಳಿಗೆ ಒಂಜಿ ಪ್ರೈಸ್ ದೀತೀರು ಇಂಜಿನ ಬಂದಾಗ ಏಪ್ರಿಲ್ಗೆ ರಿಲೀಸ್ ಆಪುಂಡು ಬಟ್ ಡೇಟ್ ರಿಲೀಸ್ ಆಪುಂಡು ಪಂಡದು ನಿಖಿಲ್ ಪಂಡ ನಿಖಿಲಿಗೆ ನಮ್ಮ ಚಿತ್ರತಂಡದ ಪರವಾದ ಒಂಜಿ ಗೋಲ್ಮಾಲ್ ಮೊಬೈಲ್ ಗಿಫ್ಟ್ ಉಂಡು ಅವು ನಿಖಿಲ್ನ ಆಪುಂಡು ದಯಮಂತದ್ದು ನಿಖಿಲು ಭಾಗವಹಿಸಲಿ ನೇನು ಪೂರ ಸೋಷಿಯಲ್ ಮೀಡಿಯಾ ಕಡಪುಡುವೇರು ಐತೆ ಅಡ್ರೆಸ್ ಕಡಪುಡುವೇರು ಐತೆ ನಿಖಿಲ್ನ ಆಯ್ಕೆಯನ್ನು ಕಾಡಲಿ ನಿಖಿಲಿಗೆ ಪ್ರೈಸ್ ತಿಕ್ಕೊಂಡು ಇಂದುವೇ ಏಪ್ರಿಲ್ ಗೋಲ್ಮಾಲ್ ರಿಲೀಸ್ ಆಪುಂಡು ಓ ಡೇಟ್ ಪಕ್ಕಿಲು ಮೂಜಿ ಒಂಜೆ ಕೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಎಂಕ್ಲು ಕತ್ತಲೆ ಕೋಣಿಡು ಉಲ್ಲ ಓರ ಸಾದಿ ತೋಜಾ ಓಲ್ಲ ಯುದ್ಧಕ್ಕೆ ತಯಾರುಲೆ